ಮಾತ್ರೆಗಳು ಸೊಲ್ಮೆಲು ಬಂದುಲೆ 21ನೇ ಶತಮಾನದ ಬೀಸದ ಬದುಕುಡು ನಮ್ಮಲ್ಲ ಅಂಚಾತ್ರ ನರಮನೆನ ಬದುಕದ ಒರಿಲ ಪಗರ್ದಂಡು ஒரு ಪಗರ್ಲೆಕ್ಕನೆ ನರಮನೆನ ಆನಿ ಕಾಲೋಡು ನಮ್ಮ ತುಳು ನಡಿತಿನ ಚಿತ್ತಿನ ಕೂಡು ಕುಟುಂಬಲು ಪೂರ ಗಿದಿರ್ಗಿತ್ತಲಾದ ಕದಿಲು ಬೋದು ಒಂಜಿ ಇಲ್ಲು ಬಂಡ ಕಣ್ಣನೆ ಬಡಿದಿ ಒಂಜಿ ಅತ್ತಂದನ್ನ ರಡ್ಡು ಜೋಕುಲು ಪಂಪಿನಡೆ ನಮ್ಮ ಬತ್ತಿ ಎತ್ತದ ಬೀಸದ ಬದುಕುಡಿತ್ತಿನಡ್ದಾತ್ರ ಈ ಜಾಂದಿನ ಮಂಡೆ ಬೆಚ್ಚಲು ಇತ್ತಿನಡ್ದಾತ್ರ ನರಮನೆನ ಆರೋಗ್ಯಲ ಹಾಲಾತಂದು ಔಸಲ ಕಮ್ಮಿ ಆತಂದು 30-40 ವರ್ಷ ಆನಾನೆ ಈ ಜಾನಿನ ಸೀಕ ಸಂಕಟಗಳು ನರಮನೆಗೆ ಬರ್ಪಿನ ಇನಿತ್ತ ಕಾಲೋಡು ನಮ್ಮಲ್ಲ ಬಂದ್ರೆ ಅಂಡ ಆನಿ ಕಾಲದ ನಮ್ಮ ತುಳುವ ನಡಿಡಿ ಹಿರಿಯಕಲು ಬಾರಿ ಸೋಕುದ ಒಂಜಿ ಬದುಕನ್ನು ಬದುಕೊಂದಿತ್ತೀರು ಎಡ್ಡೆ ಆರೋಗ್ಯನು ಒರಿಪಾದು ಕುಟುಂಬದ ಒಟ್ಟುಗು ಜೋಕುಲು ಪುಲ್ಯಲ್ಲು ತಲ್ಯಲ್ಲು ಗೋಲಿಕಟ್ಟೆ ಇಂಚ ಐನಾಜಿ ತಲೆಮಾರು ಮುಟ್ಟಲಕಲು ಬದುಕುದಿನ ಒಂಜಿ 10 ಜನಕಲು ಖಂಡಿತವಲ್ಲ ನಮ್ಮ ನಡುಡಿತಿರು ಬಂದಲೆ ಇನ್ನು ಅಂಚಿತ್ತಿನ ಜನಕಲು ಬಾರಿ ಕಮ್ಮಿ ಆಯ್ತಿರು ಆಂಡಲ ಇನಿಕ್ಲ ತುಳುನಾಡ್ಡಲ್ ಪಲ್ಪ ಒಂಜೊಂಜಿ ಕಡೆಟ್ ನಂಗೆ ಇನಿಕ್ಲ 100 ವರ್ಷ ಕೈತಂಡು ಪುನಂಚಿತ್ತಿನ ಜನಕುಲು ತೋರೆ ತಿಕ್ಕುವೆರು ಅಕಲ್ನ ಬದುಕದ ಒರು ಎಂಚ ಅಕಲ್ನ ಬದುಕದ ನಡೆ ಎಂಚ ಒಂದು ತಿರಿಪೌಡು ಪಂಪಿನ ದಿಟ್ಟಿಡು ನಮ್ಮ ಟಿವಿ ವಾರ ವಾರ ನಿಕಲ ದುಂಬ ದಿಕ್ಕಡೆ ಒಂದು 100 ಕೈತಲ್ದ ಜವನೇರು ಪಂಪಿನ ಒಂಜಿ ವಿಶೇಷವನ್ನ ಲೇಸು ಪುದರ್ 100 ಕೈತಲ್ದ ಜವನೇರು ದಯಗದೀತೆ ಅಂದ ಕೆಲವರು ಕೇನೊಂದಿತ್ತೇರು ಐಕೆ ಬೆತೆ ಬೆತೆ ಕಾರಣವನ್ನು ಬಂದಲೆ ಒಂಜಿ ಕಡೆಟ್ ನರಮನೆಗೆ ಅಚ್ಪ ವರ್ಷ ಆಯ್ನೆಡ್ದು ಬಕ್ಕ ನರಮನಿಲ ಪ್ರಾಯದ ಅಚ್ಪ ವರ್ಷದ ಪ್ರಾಯದ ಕುಲ್ಲ ಜೋಕುಲ್ಲ ಒಂಜೆ ಲೆಕ್ಕಗೆ ರಡ್ಡು ಜನತಲ ಮನಸ್ಸಿನ ಹೂವೆ ಕಲಂಕು ಪೂಜಿ ಅಂಚಾತ್ರ ಅಕುಲ್ಲ ಜೋಕುಲ್ ಲೆಕ್ಕ ಅಂದು ಬಂದ್ಪೇರು ಅಕುಲು ನಾನು ಒಂಜಿ 20 ವರ್ಷ 25 ವರ್ಷ ಅನ್ನಾಗ ಪಂಡ ಅಕಲಿಗೆ 85 ವರ್ಷದ ಇಂಜನಾಗ ಅಕುಲ್ಲ ಒಂಜಿ ಜವನಾದಿಗೆ ಬತ್ತಿರ ಕಾಪುಂಡು ಅಂಚಾತ್ರ ಒಂಜಿ ಕಾರಣ ಅವು ಬೊಕ್ಕ ನರಮನೆಗೆ ಮನಸ್ಸಿಗೆ ಮಾತ್ರ ಪ್ರಾಯ ಅವರ ಸಾಧ್ಯನೆಜಿ ಪ್ರಾಯ ಆಪಿನಿ ಖಾಲಿ ನರಮನೆನ ಶರ್ರೋಗು ಪಂಡ ಆ ದೇಹಗೂ ಮಾತ್ರ ಮನಸ್ಸು ಎಪಲ ಜಕ್ಕಡು ಜವನಾದಿ ಕೆಲಕನೆ ಉಪ್ಪುಣಿಗೆ ಐ ಕಾತ್ರನಿ ಈ ಒಂಜಿ ಲೇಸದ ಪುದರ್ನು 100 ಕೈತಲ್ದ ಜವನೇರು ಪಂಪಿನ ಒಂಜಿ ವಿಶೇಷವೈನ ಪುದರ್ನು ದೀತ ಸುಮಾರು ಲೇಸಲೆಡು ಬೇತೆ ಬೇತೆ ಜನಕಲ್ನ ಪೊಲಬು ಮಲ್ತು ಕೊಡ್ತಾ ಈ ತೊರ್ತು 101 ವರ್ಷದಾರೇನು ನಿಕಲ ದುಂಬದಿ ಕಡೆ ಪೊಲಬು ಮಲ್ದ ಅಂಡ್ ಇನಿ 100 ಕೈತಲ್ದ ಜವನೇರತ್ತು 100 ಕರಿದಿನ ಜವಾಂದಿನ ನಿಕಲ ದುಂಬದಿ ಕಡೆ ಪೊಲಬು ಮಲ್ಪರೆಲ್ಲ ಅರೆಗೆ ದಯ ಪಂಡ 107 ವರ್ಷ ಆಂಡು ಇನಿಕ್ಲ ಆರ್ನ ಕೆಲಸಲೇನು ಪೂರ ಆರೆ ಮಲ್ತೊಂದುಲ್ಲೇರು ವೈಟರ ಕೋಂಟುಡು ಬೂರ್ದು ನೆಗರೊಂದಿಜ್ಜೇರು ಅತ್ತಂದಾಂಡರ ಮಾತ ಕೆಲಸಲೆನ್ನ ಆರೆ ಪೊರ್ಲುಡೆ ಮಲ್ತೊಂದುಲ್ಲೇರು ಅಂಚಿತ್ತಿನ ಮಮ್ಮಕ್ಕ ಇನ್ನು ನಮ್ಮೊಟ್ಟುಗುಲ್ಲೇರು ಕಾಸರಗೋಡು ಜಿಲ್ಲೆದ ಉಪ್ಪಳದ ಕೋಡಿಬೈಲು ಪಂಪಿನ ಊರುಡುಪುನಂಚಿತ್ತಿನ ಮಮ್ಮಕ್ಕನ ಇಲ್ಲಡೆ ನಮ್ಮ ಬೈದ 107 ವರ್ಷದ ಆ ದಿಂಜಲು ಬದುಕನ್ನು ನಡಪಾದಿನ ಆರ್ನ ಬದುಕದ ನಡೆ ಎಂಚೆ ಇತ್ತಂಡು ಆರ್ನ ತೆನಸು ಒನಸು ಎಂಚೆ ಎತ್ತಂಡು ಒಂದಿನ ಪೂರ ನಿಕಲ ದುಂಬದಿ ಕಡೆ ದೇವರೆಲ್ಲರು ಅರೆ ನಿಕಲ ಮಾತಿನ ಪರವಾದ ಮೊಕ್ಕೆಡದು ಕೊನೊಂದಲ್ಲಿ ನಮಸ್ಕಾರಮ್ಮ ಇರಗಿತ್ತ 107 ವರ್ಷ ಹಣ್ಣಿಗೆ ಇರ್ನತ್ತೆ ಆರೋಗ್ಯ ನನ್ನೆಲ್ಲ ಗಟ್ಟಿ ಮುಟ್ಟುಂಡು ದಾಲ ಇಟೆಲ್ಲ ಕಾರು ಬೇನೆ ಕೈ ಬೇನೆ ಮಂಡೆ ಬೇನೆ ಹೂ ಬೇನೆ ಅಲ್ಲ ತೋಜಿ ಪೂರ ಪೊರ್ಲುಡಿ ಅಂಜಿಂಜಿ ಬೋಂದುಲ್ಲಾರ ತಿರ್ಗೊಂದುಲ್ಲಾರ ಈ ಆರೋಗ್ಯ ಎಂಚ ಆಯ್ತಾ ಗುಟ್ಟಿ ಎಂಚಿನೆಂದು ಯಾವಪ್ಪ ಈತ ನಡೆದನೆ ఏదో భక్తులు నడుతులు నాకు తెలిపాయన వాళ్ళు నీళ్ళు పూజారు వాళ్ళు అన్ని పని పోయారు అయితే పోటీ నడుపునే నడుపునే బుక్కడాయి ಬೊಕ್ಕ ಈರು ಏತು ಗಂಟೆಯಲ್ಲಿ ಹಾಕುವಾರು ಇತ್ತ ಗಂಟೆಯಲ್ಲಿ ಹಾಕುವಾರು పొట్టు ఉడితే రాకుండా ಸರಿ ದುಂಬುದ ನೆನಪು ಮಲ್ಪುನಾಗ ದುಂಬು ಏತು ಗಂಟೆಲಿ ಹಾಕೊಂತಾರ ಬಹುಶಃ ಬೇಗ ಹಾಕೊಂತಾರ దుంబుద నెనప్పుడు అప్పక నీరు అయిపోదు పన్నెట్టు కండ్లకు ತುದಿರ್ದಾ అయిపోదు అప్పక ఏనిಲ್ಲ ఎన్న అప్పాడు పద్యాడు లక్కది నీరు అయిపోయాడు మొప్పున అన్న నాకు మగప్పునాಗ అంత నీరు పోయితుంది ಒಂದಿಸಾರ ನಂಚ ಹೋಯ್తుంది ಮತ್ತೆ ವೈಟ್ ದಂಬೆಡ ಎಂಚವು ಮಗಪ್ಪನು ನೆಲುನ ಪನೆಟ್ ಪನೆತ ಪನೆ ಮರ ಇಂಚ ಬೋ ಆಡೆ ಬೋದಾಲ್ತನ ಏತು ಗಂಟೆಗೆ ಲಕೊಂತಾರೆ ಬೇಗ ಲಕೊಂತಾರ ಪುಲೆಗೊಲ ಅಪ್ಪಗ
10 ಗಂಟೆ ಎಲ್ಲ 4 ಗಂಟೆ ಅಂತ 4 ಗಂಟೆ ಲಕ್ಕ ಅಂತಾರೆ. ಆಪುಡು 4 ಗಂಟೆ ಲಕ್ಕ ಅಂತಾರೆ. ಲಕ್ಕದ ಸೀದಾ ಪನೆ ಮಗ ಪರ್ನೆ ಬೋಪಿನ ಅದೆಲ್ಲ ತಿನ್ನೋಂತಾರ ಬಂಜಿಗದೆಲ್ಲ ಪಾಡೋಂತಾರ ಅವಾಗ. ಮುಖ ಹಾಕಲು ಬೇಡ ಮಂಟು ಬಣ್ಣಾಗ ಬಂಜಿಗೆ ಪಡೋಚ್ಚ ಅಡ್ಗೆ ಆಗುದು ದನ ಕಜಿಪ್ಪು ಆಗುದು ಮತ್ತೆ ಅಡ್ಗೆ ಮಾಡ್ತಿದ್ದಿಂದ ಕಜಿಪ್ಪು ಆಗುದು ಅಡ್ಡಿಗೆ ಇರ್ಪುರ ಅಟಿಲ್ದ ಬೇಲೆ ಬರೀ ಇರ್ತು ಅಂದಿನ ಅಟಿಲ್ದ ಬೇಲೆ ಉಲೈದ ಬೇಲೆ ಬರೀ ಇರ್ತು ಅಂದಿನ ಏನು ಓಡ್ಲೇತಪ್ಪ ಏನು ಎಂಕದಿಲ್ಲ ಆತ ಅಪ್ಪಾಗ ಇರ ಜವನಾದಿಗೇಡು ಆ ಕಾಲದ ಏನ ಬಟ್ಟಿ ಏನಾರು ಬುಕ್ಕ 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 ಬೂಲೆ ಬೇತೇನ ಕೆಲಸ ಮಲ್ತಂತಾರೆ ಬೆನ್ನಿತ್ತನೆ ಬೆನ್ನಿ ಸಾಗೋಲಿತ್ತನೆ ಐಕ ದಾದ ಬರ ಕೆಲಸ ಮಲ್ತಂತಾರೆ ಬೇತೆ ಸಾಗೋಲಿ ಅಂಟಿ ಮುಜಿ ಕಂಡಾಯ್ತು ಮುಜಿ ಕಂಡಾಯ್ತನಾ ಏತು ಬುಲೆ ಅವಂತುಡು ಏತು ಬುಲೆ ರಡ್ಡು ಬುಲೆನೆ ಮೂಜಿ ಬುಲೆನಾ ರಡ್ಡು ಬುಲೆ ಮಲ್ತ ಅಂತಾರೆ ಐತಬ್ರ ಏನಬ್ರ ಕೆಲಸ ಮಲ್ತ ಅಂತಾರೆ ಬೆನ್ನಿದ ಆಯ್ತದ ಆಟ ಚಿಕ್ಕೊಂಡು ಮಣ್ಣು ಅತ್ ಈರೇನ ಕೆಲಸ ಮಲ್ತು ಅಂತಾರಂದ್ ಅಪ್ಪಾಗ ಈರೇನ ಕೆಲಸ ಮಲ್ತು ಅಂತಾರಂದ್ ಐತಬ್ರ ಬೆನ್ನಿದಲ್ಲ ಮಂಟ ಮನ್ಪುರ ಮುಖ ನಾನು ನೋಡ್ಲ ವ್ಯಪೋಡ ವ್ಯನ ಪೋಡೆತ ಅಂತ ಪೋಪುನ ಅಂತ ಪೋಯಿ ನನ್ನ ಬನಿ ಚಿಕ್ಕೊಂಡು ತಾನೆ ದನಿಗೆ ಹೊರಪೆ ಅಲ್ಲಿ ಮಟ್ಟ ಮುಟ್ಟಿ ಆಟ ನಾಲ ಮುಟ್ಟಿ ಕೊಡ್ಪೆ ಅತೀರ್ನ ಮೂಜಿ ಮುಡಿ ಕಂಡ ಅಂದ್ ಬರಂತಾರ ಏತ್ ಬರಂತುಲು ಏತ ಅವಂತನು ಬಾರ್ ಮೂಜಿ ಮುಡಿ ಕಂಡೋದು ಒಂದು ಎದ್ದೆ ಬುಳ್ಳ ಬರ್ತೇನೆ ಅಂದ ಒಂದು 30 ಬಾರ ಮುಪ್ಪ ಮುಡಿ ಅದೇ ಸರಿ ಆಯ್ತು ಗೇಣಿ ಯಾವುದು ಆಟ ಗೇಣಿ ಯಾವುದು ಗೇಣಿ ಬರೋ ಕೊರ ಇರ್ತದೆ ಗೇಣಿ ಕೊರೋದು ಗೇಣಿ ಕೊದ್ದು ಉಂಟುನ ಆತೇನು ಬೆಳಗ್ಗೆ ಪೋಲು ಇತ್ತೆ 100 ವರ್ಷ ಕರಿಂಡಿರಿ ನೂ ತೇಲ್ ಬಂದ್ಪೇರು ತರೆ ಕುಜಲ್ ನನ್ನಲ್ಲ ಉಂಡು ಅಂಜನೆ ಹೊರ ಬೊಲ್ದಾತಿನ ಕೂಡ ಕಪ್ಪ ಒಂದು ಬರ್ತನಿಗೆ ಎಂದು ಬರೆಂಚ ತರೆ ಕುಜಲ್ ಹೊರ ಬೊಲ್ದಾದಿತ್ತನಿಗೆ ಕೂಡ ಕಪ್ಪಾದ ಬರೋಂದುಂಡು ಬಕ್ಕ ಕಣ್ಣುಲ ಸರಿ ದೃಷ್ಟಿ ಬರೋದಲ್ಲ ತೊಂದರೆ ಜೀವನ್ ಕೆವಿಲ ಸೂಕ್ಷ್ಮ ಉಂಡು ಅನ್ಪೇರು ಇತ್ತ ಕಪ್ಪು ಮಾಟ ಕಾಲ ಎಷ್ಟ ಇದನ್ನ ನಂಗೆ ಒಂದು ನರಮನೆಯಾಗ ಒಂದು ಸಂಕಟ ಬರ್ಕೊಂಡು ಗೊಂತಾಪುದಿನ್ ನಂಗೆ ಗೊಂತಾಪುದು ತರೆಕದಲ್ಲ ಬೇತೆ ಎಣ್ಣೆ ಮಿನಿ ಬಾಡಂತಾರ ಬೇತೆ ತಾರಾಯ್ದನ್ನ ನೆಂಚಿನೆ ಏನು ತರಿಕ ಮಾಡಂತ ಮದ್ದು ಮದ್ದಿ ಅಂತ ಏನೇ ಮಾಡ್ತಾ ಒಂಜಿ ಬಲ್ಲೆ ದಯಪಂಡು ಇತ್ತೆದಾಗಲೆಲ್ಲ ಸುಮಾರು ಜನಕ್ಕೆ ಬೋಡಾವೋ ತೂವಿನಗಲಿ ಬೇರೆಗ ತೂಫಿನಕಲಿ ಅಲ್ಲೇ ಈನ ಬಾಡು ತರೆಕ್ ಏನದಲ್ಲ ಮರ್ದ ಕಡೆದು ಬಾಡು ನಂಚಪುರದಲ್ಲ ಎತ್ತನೆ ನಮ್ಮ ರಾಣಿ ಕೈದು ಮಾಡ್ತೇನೆ ಎಂಚಿನ ಬಾಡು ಅಂತಾರೆ ಏನು ಉನಾರು ಪುಲೀಸ್ ಉಂಡು ಚೆಂಡು ಪುಲೀಸ್ ನಮ್ಮಂದೆತ್ತ ಅನ್ನ ಅದನ್ನು ಮಾಡು ಪಾಡುನ ಬೊಕ್ಕ ఆయన ಗಂಜಿದ್ದು ಉಣುಪುನ ఆయన ಬೊಕ್ಕ ಅವೇನು ಕಡೆ ತರಕೆ ಬಾಡುನ ಅವು ತುಂಡುನು ಕಣ್ಣುಲದಲ್ಲ ಮಂದಾತಜಿ ಸೂಕ್ಷ್ಮ ಉಂಡು ಮನ್ಪೇರು ಪುಲ್ಯಲ್ ಬುರ ಕಣ್ಣದ ದೃಷ್ಟಿ ಕೇಬಿಕನ್ನ ಪೂರ ಸರಿ ಉಂಡು ಮನ್ಪೇರು ಅವು ಎಂಚ ಅವ್ವ ಪುಲ್ಯಲ್ ಅದಾನು ಎಂಟು ಗಟ್ಟಿಲ್ಲ ಗಟ್ಟಿಲ್ಲ ಗಟ್ಟಿ ಎಂಟು ಅಂತ ಹೇಳ್ದ ಬರ್ಸಿ ದುಂಬುದಲ್ಲ ಈ ಸೀಕಡು ಬಿನಿ 3 ದಿನ ಉಂಡೀರು ಸೀಕಡು ಬಿಲ್ಲ ಅಪ್ಪಗ ಎಂಚ ಮರ್ದಗ ಆಸ್ಪತ್ರೆಗೆ ಹೋಗಂತಾರೆ ಇಲ್ಲದನ್ನೇ ಮರ್ದ ಕೈ ಮರ್ದ ಅದನ್ನ ನಾಟಿ ಮರ್ದ ಇಲ್ಲೇ ಮರ್ದ್ರು ಪುರ ಕಣ್ಣು ಸೋಜುದ್ದಿ ನಾಳೆ ಒಂದು ಕಾಯ್ತು ಮಂಟೊಂದು ಪೋಪುನ ನೀರು ఉండాకలేను మిగలేను చెప్పలేను ఇక్కడ మంటే నన్ను బొట్టిపోవునే అని అంటారు ಈರು ಎಲ್ಲಿಯಪ್ಪನಾಗ ಕೈಯಾರ ಕಿಂಜನ್ ರೈಕಲ್ ನೊಟ್ಟು ಗೋಬು ಅಂತಾರೆ ಎಂದವು ಕಿಂಜನ್ ರೈಕಲ್ ಗುರ್ತಂಡೆ ಕೈಯಾರ ಜಾಕೆಟ್ ಇರ್ತಾನೆ ಅಂಕಳ ಅಲ್ಪನೇ ಎತ್ತೀನಿ ಆರು ಎಲ್ಲಿಯಪ್ಪನೇ ಬರೀ ಗೊತ್ತಂಜಂಡ ಅದೇ ಎಪ್ಪನಾಗನೇ ಒಳ್ಳೆಯದು ಅದೇ ದುಂಬಿ ಏತು ಜನ ಇರ್ತೀರಿ ಇಲ್ಲ ನೀಗಲ್ಲ ದುಂಬಿ ಇಲ್ಲ ಮಸ್ತ್ ಜನ ಇರ್ತಾರೆ ಒಟ್ಟು ಕೂಡು ಕುಟುಂಬ ಇರ್ತೇನೆ ಓ ನೆತ್ತರ ದುಂಬಿ ಏತು ಜನ ಮಸ್ತ್ ಜನ ಹತ್ತಿಜಾರ ಇಲ್ಲಾಡ್ ಪುರ
ಅವತ್ತು ದುಂಬು ಇಲ್ಲಡು ಮಸ್ತ್ ಜನ ಎತ್ತರ ಎಂದು ಕುಟುಂಬಡು ಅಪ್ಪ ಎಂಚತ್ತ ಅಪಗದ ಕಾಲ ಎಂಚ ಇತ್ತದ ಕಾಲ ಎಂಚ ಇರ ನನ್ನದ ಕಾಲನ್ನು ಚೂಯಾರೊಪ್ಪುಣ ಏನೆ ತೋರಂಡು ಎಂಚಿನಂಡು ವಿಶೇಷ ಎಂಚಿನಂಟು ಬರ್ಪುಂಡು ಗುಂಟುದ್ದಿ ನಂಗೆ ಪಂಡ್ಯಾರ ನಾನು ಕಣ್ಣಿಗೆ ತೋಜಾವುದು ಅಂಚಿನ ನಿಮಿಷ ಬಂದ వారే తోజాబేరు నాకు ఆలోచన బరండు ಈತ ಬೆನ್ನಿ ಬರ ಬೆನ್ನಿನಕುಲು ಕಮ್ಮಿ ಆತೇರು ನಿಕಲ್ ನಂಚಿನಕುಲು ಬರುತ್ತೆ ಬರ ಎಲ್ಲ ಇಜ್ಜೇರು ಅಂಚಾತ್ರ ಬೆನ್ನಿಲ್ಲ ಕಮ್ಮಿ ಒಂದು ದಾದ ಬನ್ಪರ್ ನೆಕ್ ಇತ್ತ ಬೆನ್ನಿನಕುಲು ಇಜ್ಜಿ ದಾದ ಬನ್ಪರ್ ಇರು ಎಂಜಿ ಪ್ರಾಯದಾರ ಅದು ಎಂತ ಇದು ಬೆನ್ನಿ ಬರ ಕೈದಾತನತೆ ಓಲ್ಲ ಇಜ್ಜಾತೆ ಬೆನ್ನಿಲ್ ಬರ ಅಂದು ದಾದ ಬನ್ಪರ್ ಬೆನ್ನ ಮಾರೋಣ ಮಾರೋಣ ಮುಖದ ಬಡ್ಕೊಡ್ಚ ಬರ್ಕನಾಟ ಮಾರುಂಟು ಚೆನ್ನ ಮುಖ ಬರ್ತೀವಿ ಏತು ಜೋಕುಲಿ ರೇಗ ಜೋಕುಲು ಐತಿ ರೇಗ ಜೋಕುಲ ಜೋಕುಲ ರಟ್ಟು ಹಣ್ಣು ನಾಲ್ಕು ಹಣ್ಣು ರಟ್ಟು ಪೊಣ್ಣು ನಾಲ್ಕು ಹಣ್ಣುಗೆ ಸರಿ ಸರಿ ಆಪೇಳು ಆಪೇಳು ಮಾಡ್ತೀನಿ ಬೋಡ್ಚಿನದು ಕಂಡ ಸಾಗುಲು ಬೆಂದ ಎಂಕಲು ಬೊಟ್ಟು ಬೇತೆ ಬೈಲು ಬೇತೆ ಬೈಲು ಎಂಕಲಿಗೆ 4 ಮುಡಿ ಕಂಡ ಇತ್ತದು ಮಲ್ಲ ಬೆಂದ ಎಂಕಲು ಬೊಕ್ಕ ಈ ಸಮಯಡು ವೇಣಿಯಲ್ದ ಬೆನ್ನಿಗೆ ಎಂಕಲಿಗೆ ಒಂಜಿ ಮೂಜಿ ಮುಡಿ ಕಂಡ ಇತ್ತನು ವೇಣಿಯಲ್ದು ಬೊಕ್ಕ ಬೈಲ್ದವು ರಡ್ಡು ಬಲೆ ಹಾಪುನು 4 ಮುಡಿ ಕಂಡ ಅವು ನೀರು ಒಯ್ತಿದೇ ಆವಡು ಎಂಕಲಿಗೆ ಒಯ್ತಿದೆ ಆವಡು ಪಂಡ ಯಾನು ಅಪಗ ಪನಿ ಮಲ್ಲೆ ಅಮ್ಮಗೆ ಒರಿಯಾಗೆ ಮರೈ ಬರ್ಪುಜಿ ಐಕ್ ಕೂಡ ಅದು ಬಾರೆಗೆ ಕಟ್ ದಿಕ್ಕು ಬಾರೆಲ್ಲ ಕಟ್ಟಿರು ಬೊಕ್ಕ ಏನೋ ಒಂಜಿ ಮಲ್ಲು ಬಲ್ಲು ಪಡ್ದು ಏನೋ ಒಯ್ಪಾರ ಮಿತ್ತುಡು ಉಂತಾಯಿರು ಅಮ್ಮ ಗುಂಡಿಗೆ ಇಂಚ ಲಾಗಿರು ಪಪ್ಪ ಮಗತ್ತೇರು ಪಂಡ ಮಕ್ಕಳು ಮಂತ ಅಪ್ಪಗೆ ಎಲ್ಲೆ ಯಾನು ಹೊರ್ತಿ ಮಲ್ಲೆ ಅಪ್ಪಗೆ ಇಂಕ್ಲು ಅಕ್ಕೆರೆ ಒಂಜಿ ಇಂಕ್ಲು 4 ಗಂಟೆಗೆ ಲಕ್ವ ಯಾನು 4 ಗಂಟೆಗೆ ಲಕ್ವ ಬೊಕ್ಕ ಇಂಕ್ಲಿಗೆ ಬಾರು ಬೇಯ್ಪವಡು ಈತು ಮುಡಿ ಕಂಡದ ಬಾರಲ ಎಂಕ್ಲೆ ಬೇಯ್ಪವಡು ಬೇಯ್ಪದ ನುಂಗವಡು ಅವೇನು ಎಡ್ಪೋಡು ಎಂಕ್ಲಿಗೆ ಎಡ್ಪೋಡು ಮಗ ಎನ್ನ ಅಮ್ಮ ಭಾರಿ ಕಷ್ಟಪಟ್ಟು ಮಿಲ್ಲು ಆವಡ್ನ ಏತ ವರ್ಷ ಕರಿಯೋಡು ಪಕ್ಕಂಚು ಮತ್ತು ಸಾಬಲಿ ಮಲ್ತದ ಬಕ ತಪ್ಪು ಗೊಬ್ಬರ ಎಂಕ್ಲಿಗೆ ತಪ್ಪು ಅಪ್ಪಗೆ ಮುಟ್ಪ ಇಜ್ಜಾನೆ ದೂರದ್ದು ಕೊನತ್ತದವಡು ತಪ್ಪು ಗೊಬ್ಬರ ಮಂತ ಪಾರ್ದು ಓ ಎರುಳು ಗೋಣೆರ್ಲು ಇತ್ತ ಒಂಜಿ ಜೋಡು ಗೋಣೆರ್ಲು ಒಂಜಿ ಜೋಡು ಪೆತ್ತ ಒಂಜಿ ಜೋಡು ಒಂದು ಕೈಕಂಜಿ ಬಕ್ಕ ಬರಿಪುನ ಪೆತ್ತವಳು ಬರಿಪುನ ಎರ್ಮೆ ಇತ್ತುಂಡು ಅವು ಮಾತ್ರ ನಮ್ಮ ಉಪ್ಪಲಡ್ಡ ಸೆಟ್ಟನ್ನು ಹೋಟೆಲ್ಗೆ ಕೊಂಡು ಹೋಗ್ತೀನಿ ಪೇರು ಗೊತ್ತುಂಡೆ ಸೆಟ್ಟನ್ನಿಕ್ಲೇ ಗೊತ್ತುಂಡತ್ತೆ ಆಡೆ ಪೇರುಕೊಂಡು ಒಂದು ಇತ್ತು ಇದು ಒಂದು ಬೆನ್ನಿ ಮಲ್ತದ ಎಂಕ್ಲೆಗೆ ಆಂಡ ನುಪ್ಪು ಗಂಜಿ ಕಮ್ಮಿ ಆಗ್ತಿದ್ದಿ ಅಮ್ಮ ಪಂಡೇರು ಬಂಗ ಆತಂದು ದಾಲ ಎಂಕ್ಲೆಗೆ ಬಂಗ ಆಗ್ತಿದ್ದಿ ಇನಿ ಮುಟ್ಟಲ್ಲ ಎಂಕ್ಲೆಗೆ ದೇವರ ದೇಟು ನುಪ್ಪು ಗಂಜಿ ಬಂಗ ಆಗ್ತಿದ್ದಿ ಮಗ ಇತ್ತೆ ಅಪ್ಪಗೆ ಪಂಡಿತ ಬೆನ್ನಿಯರ ಒಂದಿದ್ದೆ ನಿಂಕ್ಲೆ 4 ಪೊಣ್ಣುಲೇನು ಕಂಡನೆ ಕೊರಿಯೋದು ಬಂಗ ಮತ್ತು ಪಪ್ಪಲ ಅಮ್ಮಲ್ಲ 2 ಜನ ಏರ್ನಲ್ಲದಲ್ಲಗ ಕೈ ನಟ್ಟದು ಕೊರ್ತನೆ ಎತ್ತು ಅಕ್ಲೇ ಬಂಗ ಬರ್ತದೆ ಇಂಕ್ಲೇನು ಮದುವೆ ಮಲ್ತು ಬುದ್ದಿರು ಬೊಕ್ಕ ಮೆಗ್ಗಿಯಾಗಿ ಮದುವೆ ಆಂಡು 5 ಎಲ್ಲೇ ಆಗಲ ಮದುವೆ ಆಂಡು ಇತ್ತು ಆರೋಗ್ಯ ಭಂಡಾರಿಗೆ ದಾಲ ಜಾರು ತರಕ್ಕೆ ಎಣ್ಣೆ ಸಾರದ ಎಣ್ಣೆನೇ ಪಾಡುನೆ ಬೊಕ್ಕದಲ್ಲ ಪಾಡ್ದಿರೋರು ಬೊಕ್ಕ ದುಂಬು ಪಂಪುನಾರ್ತೆ ಎತ್ತ ಪುಲಿ ಪಾಡಿಯರು ಪಂಡೆತ್ತ ಅವು ಐತನು ಉನಾರ್ ಪುಲಿ ಪಂಪುನ ನಮ್ಮ ಉನಾರ್ ಪುಲಿ ಕೆಂಪುದ ಐತ ಚೋಳಿನ ನುಂಗಾಗ್ದು ಅವೇನು ಯಾರು ಬುದ್ದುಳ್ತದು ಅಯ್ನ ಸರ್ಬತ್ತು ಮಾಡ್ತು ಪರದು 5 ಬೊಕ್ಕ ಕಡೆದು ತರಕು ಪಾಡ್ದು ಇತ್ತೇರು ಬೊಕ್ಕ ದಾಲ ಪಾಡ್ದಿರು ಬೊಕ್ಕ ನಮ್ಮ ಗುಡ್ಡದ ಒಂಜಿ ತಪ್ಪು ಮಂತ ಕೋಟಿ ಮರ್ದು ಪಂಪು ಇತ್ತೆ ಕಪ್ಪು ಹಾಪುಂಡು ಎಂಕಲ್ನ ಪೂರ ಬೊಲ್ದಾಪುಂಡು ಆರಣ್ಣ ಕುಜ್ಜಾಲು ಕಪ್ಪು ಹಾಪುಂಡು ಇಂದೆ ಕೆನ್ನಿ ಪೂರ ತುಳಿದು ಇಂದು ಪೂರ ಕಪ್ಪಾದುಂಡು ಅಂಚನ ಆರೋಗ್ಯ ಬೇಯ್ತದ ತಿನ್ಪುನೆಟ್ಟು ನುಪ್ಪು ಕಜಿಪ್ಪು ಮಾತ್ರ ಯಾರು ತಿನ್ಪುಣಿ ಬೊಕ್ಕ ಮೀನು ಕೋರಿ ಅಂಚನ ತಿನ್ಪೇರಿ ಇತ್ತೆ ಕೋರಿಲ ಬಿಡ್ತೇರು ಮಾಂಸ ತಿನ್ಪುಜರು ತರಕಾರಿ ಮೀನು ತಿನ್ಪೇರು ಇತ್ತೆ ಮಾಸ ಅಂತ ತಿನ್ಪುಜರು ಅಂಚನ ಮಲ್ಲ ಮಲ್ಲಕ ಮಾಸ ತಿನ್ಪುಜರು ವೇಡ್ದ ಮಾಸ ಅಂತ ತಿನ್ಪೇರು ಇತ್ತೆ ಕೋರಿಯಲ್ಲ ಬೋಡೋ ಬೊಚ್ಚ ತಿನ್ಪೇರು ಕೊಡಿ ಬೊಕ್ಕ ಎಂಕ್ಲೆಗೆ ತರವಾಡು ಬಂಡದು ಮತ್ತು ಮಲ್ಲ ಸಂಗತಿ ಅಂಡಿ ಎಂಕ್ಲ ಕೈಯಾರ ಗುತ್ತೋಡು ಐಕಲ ಮಾತತ್ತೆ ಕಾಸು ಮಂತ ಕೊರಿಯರು ಇಂಚ ಎಂಕ್ಲ ನೇಮಕಲು ಅರಿಯನ್ಲಲ್ಲೇ ತಂದು ಪೋಪುಂಡು ಇದು ನನ್ನದ ನೇಮಕು ಎಂಜಾಪುಲು ಗೊತ್ತು ಅಂದಪ್ಪ
ಪೋದು ದೆಯ್ಯೋಡ ಪಾತರು ಬೇರು ಎಂಕ್ಲಿಗೆ ಆರೋಗ್ಯ ಬರಲಿ ಒಂಜಿ ಕರತ ತೆಲಿ ಎಂಕ್ಲು ಪರ್ಪ ಎಂಕ್ಲು 4 ಜನ ಉಳ್ಳ ಅಂದು ದೆಯ್ಯೋಡ ಪಂಡೇರು ಇತ್ತೆ ಕರಿ ವರ್ಷಲ ಪಂಡೇರು ಎಂಕ್ಲು ಒಂಜಿ ಕರತ ತೆಲಿ ಪರ್ ದೆಯ್ಯಗೆ ಅಂಡ್ ದಾನ ಎಂಚ ಉಳ್ಳಾರು ಅಪ್ಪ ಅರೆಗೆ ದೆಯ್ಯಗೆ ತೆಲಿಕೆ ಬರೋಡು ನೆನಕೆ ಏನಾಗ ಈ 107 ವರ್ಷದ ಅಪ್ಪೆಗೆ ಅಂಚ ಪಕ್ಕ ಬರ್ತಿನಾತು ಎನ್ನ ಮೆಗ್ದಿನ ಮಗೆ ಸಾಂಕ್ಬೆ ಎನ್ನ ಮೆಗ್ಗ್ಯಾಗ ಅಂಚ ಆಪುಜು ಅವಳು ದೂರಡೆ ಬರುವ ರಿಕ್ಷಾ ಅಂತ ಬರೆಗೆ ನಾ ಎನ್ಮದಿನ ಕರ ಉಪ್ಪಳಗೆ ಕೊಂಡು ಹೋಡು ಆಸ್ಪತ್ರೆಗೆ ಐಕ್ ಬೋಡ್ತಿದ್ದು ಮೂಲೆನೇ ಬರಿಯಾರ ಆಪುರ ಪಂಡದು ಎನ್ನ ಈ ಮಗೆ ಕೊಂಡದು ಬರ್ತೆ ಇಡಿ 10-15 ವರ್ಷ ಆ ಒಂದು ಆಂಡು ಇಡೀ ಅಪ್ಪೆ ಬರ್ತದು ಏನಾಲೆ ಕೊಡಿ ಏನೇ ಸಾಂಕೊಣೆ ಎಂಕುಲೇ ಮಾಮಿ ಮರ್ಮಲ ಸಾಂಕೊಣೆ ಆರೋಗ್ಯ ದಾಲ ಹೆಚ್ಚಿಗೆ ಅದು ಕೊರ್ರೆ ಹೆಜ್ಜಿಂಗಳು ಎಂಕ್ಲು ತಿನ್ಪುಣ ಹೆಂಚಿನ ಅಯ್ಯನೇ ಆರೆಗಳ ಕೊರ್ಪುಣೆ ಚಾ ಗಡ್ಡೆನ ಚಾನ ಕಜಿಪ್ಪು ಒಣಸು ಇಂಚೆ ಮಾತ ಎಂಕ್ಲೇಸ ಕೊರ್ಪುಣೆ ಎಂಕ್ಲೆ ಎಂತ ತಿನ್ಪೋ ಅಯ್ಯನ ಆರೇ ಕೊರ್ಪುಣೆ ಹೆಚ್ಚಿಗೆ ಅದು ದಾಲಾರೇ ಕೊರ್ಪು ಎಂಕ್ಲು ಅಂಚ ಚೂರು ಮಾಂತ ಚೂರು ಅವಳ ತಿನ್ಪೇರು ಅಟ್ಟು ದಾಲಾರೆಗೆ ಉಜ್ಜಿ ತೊಂದರೆ ಸುಗ ದಾಲಜ್ಜಿ ಆರ್ನ ಮಲ್ಲ ಮಗಲೇನ ಮಗಳು ಸುಜಾತನ ಮಗಳು ಶ್ರುತಿಗೆ ಬಾಲೆ ಆತಂಡು ಅಂಚ ಈ ಅಜ್ಜಿಗೆ 5ನೇ ತಲೆಮಾರು ಆತಂಡು ಆರೆಗೆ ಹೊರರ ಉಣ್ಪಾಡು ಆಡ್ಕೊಂಡು ಹೊರರ ಆರೆ ಉಣ್ಪೇರಿ ಹೊರರ ಉಂಡುದುಪ್ಪೇರಿ ಕೂಡ ಅಂತ ಬರ್ತಾನೆ ನಾವು ನೆನಪು ಪೂಜಿ ಕೂಡಾರೆ ಯಾನು ಬೆಲೆ ಬಿಡ್ದು ಬರ್ತದನಾಗ ಕೂಡ ಉಣ್ತಾರದನ್ನ ಇಜ್ಜಿ ನನ್ನ ಪಿರೋ ಎನ್ನೊಟ್ಟಿಗೆ ಕೂಡ ಒಳ್ಳೆದು ಕುಳ್ಳು ಉಣ್ಪೇರಿ ಹೊರರ ಉಂಡು ಜಿನ್ನೆಲ್ಲ ಉಣ್ತೆ ಬಂಡದು ಉಣ್ಪುಣ್ಯಜ್ಜರು ಆ ಟೈಮ್ ನೋಡಿ ಯಾನು ಕುಳ್ಳೋದು ಎಂಕ್ಲ ಜೋರು ಮಲ್ತದ್ದು ಚಮಚೋಡು ಜೋಕ್ಲೆ ಬಾಯಿ ಕೊರನೆಲ್ಲ ಕೊರಡಾಪನು ನಿಜವಾದ ಪಣ್ಪುಣ್ಯಂಡ ಈ ಇಲ್ಲ ಎಂಕ ರಡ್ಡು ಜೋಕುಲು ಒಂಜಿ ಆಣು ಒಂಜಿ ಪಣ್ಣು ಒಂದು ಬಲ್ಲ ಎಲ್ಲಿ ಆಳು ಬರೋದಿಲ್ಲ ಅತ್ತೆ ಯಾನು ಎನ್ನಲ್ಲಿ ಕೊಡ ಯಾನು ಪಣ್ಪು ಎಂಕ ಈ ಇಲ್ಲಡು ಮೂಜಿ ಜೋಕುಲು ಇರೋದು ಅನ್ನೋದಿಲ್ಲ ದಯದಂಡ ರಡ್ಡು ಜೋಕುಲು ಮಲ್ಲಾಪುಣಕ್ಲಿ ಒಂಜಿ ಬಾಲೆ ಎಲ್ಲಿ ಅವನು ಬರ್ಪು ನಾವು ದಯದಂಡ ಈ ಬಾಲೆಗೆ ಪಣ್ಣ ಅರ್ಥ ಆಪುಂಡು ಆ ಬಾಲೆ ಪಣ್ಣೆನಕೇನು ಹೊರರ ಅಂಚ ಮೀಪ ನನ್ನ ಆರೆಗೆ ಬಕ್ಕದಾದ ಹೊಂಡ ಆರೆಗೆ ಎಕ್ಸ್ಟ್ರಾ ನನ್ನ ದಾಲ ಆರೆಲ್ಲ ಫುಡ್ ಕೊರ್ಪುಜಿ ಕೊರ್ಪುಣದ ದಾಲ ನಮ್ಮ ಇಂಚನೆ ಕಾಂಡೆ ನುಪ್ಪು ಪೊಡಿ ನುಪ್ಪು ಕೊರು ಮಗಕ್ಕೆ ಶಾಲೆ ಪೋಣಗ ಶಾಲೆಗೆಲ್ಲ ನುಪ್ಪು ಬೋಡು ಆ ನುಪ್ಪುದೊಟ್ಟಿಗೆ ನಮ್ಮ ಬಡಿದ್ಯಾಲು ನುಪ್ಪು ಕೊರ್ಪಾಲು ಐದಕ್ಕಂತ ಪುರ್ತಾದನಗಂತೆ ದಲ ಅಡ್ಡಿ ತಿಂಡಿ ಚಾ ಆತೆ ಕೊರ್ಪುಣು ಪಿರವಂತ ಬರ್ತಾ ದಲ ಚೂರು ಗಡಿ ಕೊರ್ಪುಣ ದಿಂಜದ್ದಿ ಎಲ್ಲಿ ಜೋಕ್ಲೆ ಕೊರ್ನಾತ ಚೂರು ಕೊರ್ಪಾಲು ಅವು ಗಡಿ ಕೊರ್ಪುಣು ಹೊರನೆ ಬಂಜಿ ನಿಲಿಕೆ ಕೊರ್ರೆ ಅಜ್ಜಿ ಅವ ಡಾಕ್ಟ್ರೆಲ್ಲ ಬಂತೇರಿ ಬಂಜಿ ಫುಲ್ಲು ಕೊರ್ರೆ ಬಲ್ಲಿಂದು ಆರು ತಿನ್ ಫುಲ್ ಅಜ್ಜಿಯರು ಫುಲ್ಲು ಚೂರೇ ಕೊರ್ಪುಣಿ ಯಾನ್ ಮದ್ಮೆ ಅದು ಬಂದಾಗ ಅವು 2 ಗಟ್ಟಿ ಮುಂಡಾದು 2 ನಿಂತೀರು ಹೆಂಗೆ ಮಾರಿಂದಿತ್ತು 2 ಜೆತ್ತೆಲ್ಲ ಯಾನು ನನಗೆ ಮಾಡ್ತಿದ್ದಾರೆ ಮಕ್ಕ ತಿಂದ್ರೆ ಮತ್ತೆ ಚಾ ಮದ್ದು ಒನಸು ಪುರ ಅಪ್ಪ ಪುರ ಚಾ ಬರ್ದಾದು ಪಿರ 10 ಗಂಟೆಗೆ ಒನಸು ಪುರ ಗಂಜಿ ಬೆಚ್ಚ ಗಂಜಿಲ ಇಂಚಿನ ಕಜಿಪೋ ಉಪ್ಪಾಡ ಮೀಸು ಬರೋ ಅಂಚ ಐಟೆ ಇತ್ತು 2 ಗಟ್ಟಿ ಮುಟ್ಟಿ ಇತ್ತೇರಿ ಮಕ್ಕ ವರ್ಷ ಒಂದು 5 ಯಾರು ಅಂತೆ ಬಚ್ಚ ಒಂದು ಬರ್ತೀರಿ ಮತ್ತು ಸೌಖ್ಯ ಹೆಜ್ಜೆ ಮಾತಾಡು ಅಂಚ ಬರ ಅದು ಇತ್ತೆ ತೆಂಚೋಲ್ಲೇರಿ ಹಾಂ ಮೀಪ ಒಂದು ಬಿರಿಯಾನಿ ಕೊನೋದು ಕುರ್ಸುಡು ಕುಲ್ಲಾದು ಮೀಪಾದು ಅರ್ದುನೆ ಚಂಡಿ ಒಚ್ಚಿದು ಡ್ರೆಸ್ ಪಾಡ್ದಿಲ್ಲ ಅವು ಬಕ್ಕ ಮಾಮಿಲ ಬರ್ಪೇರು ಕೈಟ್ ಬಾತುಂದ್ರಿ ಮಾತ್ರ ಯಾಲ್ ಕೊರ್ಪೆ ಅವರ ಮಾಮಿ ಕೊರ್ಪೇರಿ ಅಂಚ ಇತ ದುಂಬುದ ಕಾಲ ಬಂಗನೆ ಇತ್ತದ ಕಾಲ ಬಂಗನ ಕಾಲಗಳು ನನ್ನ ಬರ್ಪುಣ ಕಾಲ ಎಡ್ಡೆ ನನ್ನ ಬರ್ಪಿನ ಎಡ್ಡೆ ಅದೇ ದಾಯಿಗೆ ಎಡ್ಡೆ ಇರ್ಲೆಕ್ಕೊಡು ಅವು ಎಡ್ಡೆಲ್ಲ ನಿಕಲೆಕ್ಕ ಬಂಗ ಬಿಡ್ರೆ ಇಜ್ಜಿ ನನ್ನದ ಕಲೆ ನನ್ನದ ಕಾಲ ಪುಲೆ ಕಾಂಡಲಕ್ಕದು ಆ ಪನೆ ಮಗ ಪರೆ ಕಂಡುಗು ನೀರು ಒಡ್ಡ ಅವರ ಪುರ ದಾಲ ಬೋಡುಂದಿಜ್ಜಿ ಪಂಪ್ ಉಂಡು ಪೂರ ಉಂಡು ಅದೇ ಎಷ್ಟ ಕಂಡನು ದಿಟ್ಟು ನೀರು ಪಂಪುಡು ತಿಂಜುಡು ಕಟ್ಟಂಡು ಮುಖಂಜು ಆಯ್ಕೆ ಬಂದು ಅಟಿಲ್ ಮಲ್ ಬರೀ ದಿಕ್ಕಿಲಕ್ಕೆ ತೂರು ಪರ ದಾಲ ಬಂಗ ಹಚ್ಚಿತ್ತೆ ಬರ ಗ್ಯಾಸ್ ಹೋಯ್ತಂದು ಅದೇ ಅವರ ಆ ನೀರು ಲೆಕ್ಕದ ನೀರು ದಿನಟ್ಟು 1 ಗಂಟೆ 1 ಗಂಟೆ ಸರಿ ಇತ್ತ ಆರೋಗ್ಯ ಎಡ್ಡೆ ಹೊಡು ಹೆಂಚಿನ ಪುರ ತಿನ್ನೋಡು ಇರ್ಲೆಕ್ಕೊಡು ತಿನ್ಪಿನ ತೆನ ಸೆಂಚಪ್ಪೋಡು ಒನ ಸೆಂಚಪ್ಪೋಡು ಆರಿಗೋಡು ನಂಗೆ ತಿನ್ನೋದಂಡ
ಎಡ್ಡೆ ಅಷ್ಟು ಕೊಂಡಟ್ಟು ತಿನ್ನೋಡತ್ತೆ ಓವು ಅಸ್ತ್ ಈರವೇನು ಪನ್ಪಾರು ಓ ಕನ್ನಡ ಏನಂತೆ ತಿಂತದಿ ಏಗೊಳ್ಪಿ ತಿನ್ಪುಣ ಗೇರಿ ಕೊಡ್ಪುಣ ಆಂಡಲ್ಲ ಆರೋಗ್ಯ ಇರೇಗುಂಡು ಇತ್ತದ ಆರೋಗ್ಯ ಹೆಜ್ಜೆ ಎಡ್ಡೆ ವಸ್ತು ದಿಕ್ಕುಂಡ ಆರೋಗ್ಯ ಹೆಜ್ಜೆ ಇತ್ತದ ಕಲೆ ಏನು ತಿನ್ಪುಣ ಬಾಜಿಲು ಅವೇ ಬೋಡ ಅವು ಪಲ್ಯ ಬಜಿಲ್ ಬನ್ನಂಗಾಯಿ ಬರ ತಿಂತಾರೆ ಮನೆ ಅಂದ್ರೆ ಬಕ್ಕ ಅರ್ಕಂಡಿ ತೆಟ್ಟದು ಹಾ ಬಂದು ಕ್ಲಾರಾಗಿ ಪಾಡಿದು ನರ್ಗಾವ್ ಹುಳ ಪಾಡಿದು ಹಾ ತಿನ್ಪುಣ ಹಾ ಹಾ ಬಜಿಲ್ ಬಜಿಲ್ ನರ್ಗಾವ್ ಬಜಿಲು ಬುಕ್ಕದಾಳು ತಿನ್ಪುಟಿಯನ್ನು ಹಾ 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 ಬಜಿಲು ತಿಂತ ಅಡ್ಡೆ ಬರೋ ಏಪಲವರ ಅದೇ ಅಪ್ಪಳ ಪೂಜಿ ಅಪ್ಪಳ ಏರಿ ಕಡೆಪ್ಪನ ಹಾ 2 ದಿನಕ್ಕಾರ ಹಾ ಒಂದು 3 ದಿನಕ್ಕಾರ ಮಾಂತ దగ్గర 3 ದಿನಕ್ಕಾರ ಅಂತ ಕೊಡ್ಪುಣ ಮುದ್ದಿನಕರ ಅಡ್ಡೆ ಇತ್ತಂತ ತುಂಬುಲ ಅದೇ ಸರಿ ಸರಿ ಅಮ್ಮ ಆಡಿ ಇರಿಗೆ ನನ್ನಲ್ಲ ಇಂಚೆನೆ ಆರೋಗ್ಯನ ಪರಮಾತ್ಮ ಕೊರಾಡು ಕುಡಲಾತ್ ವರ್ಷ ಎಡ್ಡೆ ಕೈಕಾರಕ್ಕೆ ಗಮ್ಮತ್ತ ತಿನ್ಪೆ ಗಮ್ಮತ್ತ ತಿನ್ಪೆ ಅಕ್ಕಲೆ ಒಂದು ಬೆಕ್ಕಲೆ ಮಂಟ ಚುಂಡು ಕೊಡ್ಪುಣ ಈರ್ಗಟ್ಟಿದ್ದೀನಿ ಪರ್ ಅದು ಪಟ್ಟು ಪಾತ್ರ ಅದು ಜನ ಕುದ್ದ ಆಯ್ತನ್ನೊಂದು ನಾಳ ಮಾಡ್ಪುಣ ಅವಂದ ಮಲ್ತ ಪಾಡ್ರೆಲ್ಲ ಬರೋಡ್ದೆ ಅನ್ನು ಅದು ಜೋಕುಲ ಮಾಡ್ಪುಣ ಎಲ್ಲ ತಿಂಜ ಮಾಡ್ಪ ಮಗ ಸರಿ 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 ಆಡಮ್ಮ ಬಾರಿ ಸೋಗುಡು ಪಾತೇರಿ ಯಾರು ನನ್ನಲ್ಲಿ ಇಂಜಿನಿಯ ಪರಮಾತ್ಮರಿಗೆ ಆರೋಗ್ಯನು ಕೊರಡು ಔಷಧ ಎಟ್ಟೆ ಕೊರಡು ಇಪ್ಪತ್ತು ಬನ್ನೊಂದು ನಮ್ಮಲ್ಲ ಪ್ರಾರ್ಥನೆ ಮಲ್ಪ ಸ್ವಲ್ಪ